Assalamu alaikum. Assalamu alaikum. Huriyaku de mitibi wara tittiko tikudina program genestemegen as. Miyad tikudina genesteni ko akure. Waram molu miyad genesteni tikudina tha. Miyad mi thage duas. Auntie, time thari. Time thari feshe do. Auntie, time toffee. Time toffee ves feshe. Kudin miyad auntie minna ko mitibi huriha kudin mitibi wara re toffee taken alage. Miyad auntie ka nudibun teppe ka malaka. Me auntie min teppe nala. Eka ba mi kudin mitibi wara tafaat wattaruga toffee taken alaka do. Titta, time titti. Time tittas vere. Time tutta ves feshe. Wara gina mole do egge gabar. Tuttu. Tuttu. Tige goleta tuttu aka titti aka. Nanna menge role. Ta. Ta. నన్ను కీకురంబా మెవులని బల నన్ను కొచ్చి తడులా ఫుట్ట ఏ ಹುಳುವಿ ತಳು ಅಮ್ಮ ಕುಲಜ ಸಂಘದ ಮೊಳೆದ್ದು ತಿನೆ ತಾಶಿ Balak tashi ga tarukari. Tashi. Tarukari. Time theli. Shakamole theli ga tarukari. Kakka. Tele. Teo. Bala tittattamiyo tino hungon harkudani. Tinos. Terrace-fully. Talu. Tolli. Taru tandi. Tari. And Toffee. Toffee.
Kuti fevran tuale fendo. Tuale. වර ඊති වාහක කියා දෙමුගේ මේ වාහකගේ නමකි තෙදුබුණා තුත්තු තුත්තු ಬಿಸ್ಕೋದು ಕಾಹಿವೆಗೆ ಬಿಸ್ಕೋದಳ ಫುರಿ ಫುಳಿ ಹೋದಮು ದಿಯೇರು ಫುಳಿ ಬಹಟ್ಟಾ ಫುರಿ ವರಂ ಉಸ್ ಅಲಮಾರಿಗೆ ಮತೀಗ ಇಂಗೆ ತುತ್ತು ಹೆದಿಗೊಯ್ ತುತ್ತು ಗೊಂಡಿಯಂ ಹಿಫ್ಯಾಂಗ್ ಗೊಸ್ ಅಲಮಾರಿ ಕಾರಿಗೆ ಬಹಟ್ಟಾಫ ಗೊಂಡಿ ಮಚ್ಚಂಗಾರ ಎಕ್ಕಲ ಬಿಸ್ಕೋದು ಫುಳಿ ನಗಂ ಮಸಕ್ಕೆ ಕುರಿ ಫೆಣಿಚ್ಚೆ ಎಹರಿ ಬಿಸ್ಕೋದು ಫುಳಿ ತುತ್ತು ಗೊಂಡಿ ಮಚ್ಚಂಗಾರ ಬಿಸ್ಕೋದು ಫುಳಿ ನಗಂ ಉಳೆನುಕೊ ಪಲ್ಲಾಫ ವೆಟ್ಟಿ ಬಿಸ್ಕೋದು ಫುಳಿ ತಳಯಾಗೆ ಹಿಂಗಜ್ಜೆ ತುತ್ತು ವರಂ ಹಾಸ್ವಿ එහෙන් හුට්ටා ඉර්කොකො මම්මය එක බිස්කෝත් ෆුලි ෆෙනිජ්ජි ෆෙනිගෙන් ඇසෙහි කොංකුච්චකතුන් බිස්කෝත් ෆුලි තලාගෙන් දියයි කොක්කො අතුන්ත තුත්තු අතුන්ත තුත්තු හිතන් එරි මම්ම කරි තෙද බුණානි බා මම්ම කරි තෙද බුණෙ ෆියා මම්ම රුලියන් නනි බා තුත්තු වර විස්නාෆ හිතන් එරි මම්ම කරි තෙද බුණානි ಮಮ್ಮ ತುತ್ತು ಮಾಫ್ ಕುರೆ ತುತ್ತು ಮಮ್ಮ ಕಾರಿಗೆ ನುಬ್ಬುಣೆ ಬಿಸ್ಕೋತ್ ಫುಲ್ ನಾಗಂ ಉಳೆನುಕೊ ಫುಳಿ ಬಿಮ್ಮಚ್ಚ ವೆಟ್ಟಿ ತಳಯಾಗೆಂದಿಯೇ ಮಮ್ಮ ವರ ಲೋಬಿನ್ ತುತ್ತು ಮಮ್ಮ ಕಾರಿಯೆಗಿನ ಗೆಣಸ್ಸ ಬುಣಿ ದರ್ಫುಳ ತೆದುಬುಣಿಗೆನ್ನೆ ಮಮ್ಮ ದರ್ಫುಳದಕ್ಕೆ ರುಳಿಯನ್ನ ಅಣ್ಣಾಣ ಏಕಮಕು ದೆವ್ವೆಸ್ ಎಚ್ಚೆ ಬೇನು ವೆಜ್ಜಿಯ ಮಮ್ಮ ಗಾತುಗ ಬುಣಾ ತಿಂಗೆ ಎದುವಹು ತುತ್ತು ಮಮ್ಮ ತುತ್ತುವ ಮೀರು ಬಿಸ್ಕೋತ್ ಬುಣಿಯನ್ ಅನೆಕ್ಕಾವಿಸ್ ಗಣೆಯಂಗಿನೆ ಅದು ಗೆಣಸ್ ತುತ್ತುವ ಸ್ಯಾಬೊಂಗೊವಿ ತುತ್ತು ದರ್ಫುಳ ಆದ ಸ್ಯಾಬೊಂ ಮಮ್ಮ ಮೇ ದರ್ಫುಳ ಮೀರು ಬಿಸ್ಕೋದ್ ಗಣೆಗೆ ತಿಕುದೆಂಬೆಸ್ ವಿವಾಹಕಾಗ ತುತ್ತು ಬುಣಿಹೆನ್ ತೆದುಬುಣಂಗ ಆದ ಕುರಾತಿ ಏಯ್ ತೆದುಬುಣೆಗೆನ್ನೆ ಎವ್ವೆಸ್ ಮಿಹ ಕುರುಳಿಯನ್ನ ಅಣ್ಣನೆ ತೆದುಬುಣಾಕುದಿಂದಕ್ಕೆ ಹುರಿ ಹ್ಯಾಮ್ಮೆಸ್ ವರ ಲೋಬ್ವಾಣೆ ಕುದಿ ಕುದಿ ತರಿತ ಫಿಯ ಜಹನಿ ಆಹರೆಂ ಕಿಹಿನೆ ಬುಣೆ ದೇನಿ ಮಾಮತಿ ಉಡುಗಾ ತಿಬೆಗೆನ್ನೆ ವಿದನೀಯ ಜವಾಹಿರು ಗೊತಶೆ ಕುದಿ ಕುದಿ ತರಿತ ಫಿಯ ಜಹನಿ ಆಹರೆಂ ಕಿಹಿನೆ ಬುಣೆ ದೇನಿ ಮಾಮತಿ ಉಡುಗಾ ತಿಬೆಗೆನ್ನೆ ವಿದನೀಯ ಜವಾಹಿರು ಗೊತಶೆ ಆಂಟಿ ಹಿಂಗ ಇಶಾರತ್ಗೆ ಬಂದು ತಾಳಾಗ ಬಲಲ್ಲ ಇಶಾರತ್ಗೆ ಬಂದು ತಾಯಿನ ಕೀನೆ ಬದಕುದಿ
Tain talu. Tain kine. Tain tashi. Tain tarukari. Tain teli. Tain teo. Tain tinos. Tain terasfuli. Tain talu. Tain toli. Tain taludandi. Tain tari. Tain toffee. Tain tuali. Auntie, మూదుకు నూకుల ఉండని కీవెబా. Auntie, గస్తగా ఫేకుల ఉండని కీవెబా. Auntie, ఉలాత మియావ్ మియావ్ లవని కీవెబా. మూదుకు నూకుల ఉండని కీవెబా. గస్తకు ఫేకుల ఉండని కీవెబా. ಮೂದುಗ ಉಳೆನಿಕೆ ತವತ್ತರುಗೆ ಮಸ್ಬಾ ಬುಳಾತ ಲವಣಿಕೆ ವೆಬಾ Aharen hada hitan alaye hada baladan benuwe wara visnan visna visne ಹಾದ ಹಾಯೆಂಬೆನುವೆ ಒಡುಮತಿ ತರಿ ಹುಣ್ಣನಿಗೆ ವೆಬಾ ನಿಲಾತ ದೌರು ಕುರಣಿಗೆ ವೆಬಾ ದೂನಿತ ಕಂಗುದು ಹೆವೆಣಿ ಕಿವೆಬಾ ದುವಾನುರೆ ಗಣ ಬದಲುವಣಿ ಕಿವೆಬಾ Aharen hada hitan alaye hada baladan benuwe wara visnan ವಿಸ್ನಾ ವಿಸ್ನೆ ಹಾದ ಹಾಯೆಂಬೆನುವೆ Ta. මේ තිකුතින් එකනේ කියාගඩි
Auntie, inga uliyamenge telika savom. ತೆಲ್ಲಿಕೆಲ್ಲ ಸಯ ವರಂ ಮೀರುವಣದ ಹಿಂಗ ದಮ ಕುದಿ Wassalamu alaikum.